ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಐಸಿರ ತುಳುತ್ತಾ ಕಮ್ಮೆನ ಐನಿ ಎಂಕಲ ನೆಕ್ಸ ಕಂಪನಿ ಲಕ್ಷ್ಮೀ ಪೂಜೆ ಅಂಚನೆ ಪೋಯಿ ಮಧ್ಯಾಹ್ನ ಮೂಜೆ ಲಕ್ಷ್ಮೀ ಪೂಜೆ ಎಂಚೊಪ್ಪುಂಡು ಅದಕ್ಕೆ ಎಂಕಲ್ನ ಎಂಚು ಸೆಲೆಬ್ರೇಟ್ ಮಾಡ್ತು ಮತ್ತುಷ್ಪ ಮಳೆ ಸುರುಕು ಕಂಪನಿ ಪೋಯಿ. Yes, Roshan bhai, mundu bhai. Mundu amar didi, mundu ba desi. Yes, Sanjay bhai. Ved Prakash. ಮಾರಿ ಬೊಲ್ದಾತೇರು ತೂಲೆ ಬೊಲ್ದು ತುಲೆ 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 ಮೂಲ ನಟ ಫುಲ್ ಕಪ್ಪುಂಡು ನಟ ಕಪ್ಪುಂಡು ನಮ್ಮ ಯೂಟ್ಯೂಬರ್ ಆಯ್ನ ರಂಜಿತ್ ರೈ ಅವರು ಬಾರಿ ಬಾರಿ ಈ ಸರಿ ಮೇರ್ ಫೇಸ್ ಯಾನೆ ಗೊತ್ತಂದ್ರೆ ತುಲೆ ತುಲೆ ಬೊಲ್ದು ಕಿಶನ್ ರೈಯರ್ ಬಾರಿ ಇಂತಲೇ ಕಿಶನ್ ರೈಯರ್ ಅಕ್ಷತಾ ನಮ್ಮ ಬೀವೇರೆ ಎಂಜೋಲರ್ ಅಜಿತೇರೆ ಸೆಟ್ರೆ ಸೆಟ್ರೆ ಹೆಂಗಿರ್ಕೆ ಸೆಟ್ರೆ ನಾ ಫುಲ್ ಸ್ಟೈಲ್ ತಿಳಿ ದಾದಾ ಓ ಬ್ಯಾಕ್ ಆಗ್ಬಿಡ್ತು ಹಾಯ್ ಬೇಬಿ ಹೆಂಗರ್ಗೆ ನಮ್ಮ ಕಿಶನ್ ರೈಗಳು ಶರ್ವಿನಿಯರು ಫುಲ್ ರೈಸ್ ಇದೇರು ನಮ್ಮ ಶರ್ವಿನ್ ಫುಲ್ ರೈಸ್ ಇದೇರು ಹಾಯ್ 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 ರಂಜಿತ್ ಮೇರೆ ಎಂಜರ್ಕ ಚಾನಲ್ ಗೊತ್ತು ಹೋಗುದಾರಂದು ಆಯ್ತು ತುರುತ್ತಾ ಬನ್ನಿ ಮೇಲೆ ಹಾಂ ಬನ್ನಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಹಾಂ ഞാൻ വീഡിയോ വന്നില്ല ತುಳಸಿ ಪೂಜೆ ನಿಂತಿರೋದು ಅದ ಒಂದು ಬೀವೇರೆ ಎಂಜೋಲ ಕಿಸನರ ದಾದನ ತೋನಿದ್ದರ್ ಮೋನದ ಜಪಲಿ ಕೇಳ್ ಎಂಜಾಪ್ ಫೋಟೋ ತೆತ್ತಿದ್ದೆ
ಮಂಗಂಡಿ ಎಕಾರ್ಜಿ ಪಡೆದೆತ್ತಂದಿಲ್ಲ ಎಕಾರ್ಜಿ ಪಡೆದೆತ್ತಂದಿಲ್ಲ ಕ್ಯಾಮರಾ ಫುಲ್ ಆನಂದದೆ ಸ್ಟೋರೇಜ್ ఓ బ్లాక్ రెడ్ అండ్ బ్లాక్ రెడ్ అండ్ బ్లాక్ మెయిన్ ఎంజాయ్ ರೀ తెలిపి ಅಪ್ ಕಂಟ್ರಿ మెయిన్ ಸಿಂಹ ಗೋಸ್ಟ್ ರೈಡರ್ ಪೂರ ಆರೆಲ್ಲ ಲೋಗ ಒಂದು ನಾಯನ ಬಂಜಿ ಮಾಡೋದಿಲ್ಲ ಬಂಜಿ ಲೋಗ ಮೇರೆ ಎಂಗ್ಲ ವ್ಯಾಲ್ಯೂಟರ್ ಯೂಟ್ಯೂಬರ್ ನೆಕ್ಸ್ಟ್ ಲೆವೆಲ್ ಯೂಟ್ಯೂಬರ್ ಟ್ರಾವೆಲರ್ ಯಾ ಬೈಕರ್ಸ್ ಮೇನ್ ನಮ್ಮ ಮೇರ್ ಹತ್ತಿರ ಪಿಲಿಲ ಸಿಂಹಲಕ್ಕೆ ಸುಲ್ಯದ ಮೇನ್ ಫೋಕಸ್ ಮೇರ್ನ ಮೇನ್ ಫೋಕಸ್ ಆರ್ನ ಟ್ರಾವೆಲರ್ ಮೇರಿಯಾ ಮೇರ್ ಆರ್ ಟ್ರಾವೆಲರ್ ನಮಸ್ಕಾರ ಪಲ್ಲ ಈರ್ನ ಬಗ್ಗೆ ಇಂಚ ಬನ್ನಿ ಸಪಕ ರೈಸ್ ಟು ಮೇರ ಚಾನಲ್ ಸಪರಕ ರೈಸ್ ಮಾಡ್ತಾರೆ ಆಯ್ಬಿಡಿ 6 ಗಂಟೆ ಬಟ್ಟಲೆ ಇಂಚ ಅಭಿಲಾಷ್ ಪಟೇ ಬರ ಅವು ಓಡಿ ಬಿಟ್ಟು ಮಾಡಿ ಹೀರೋ ಸರ್ Roshan! Password. YouTube, password. ಬಂದೋಳು ಬಾ
ಎಸ್ಗ ಸ್ಪಿಯರ್ ಐತೆ ಇಂಕಲ ಕಂಪನಿ ಎಂಚ ಲಕ್ಷ್ಮೀ ಪೂಜೆ ಇತ್ತು ನೋಡೋದು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಅಂಟಿಲ್ ದೆನ್ ಬಾಯ್ ವಾಯ್ಸ್ ಇಜ್ಜಿ ಡ್ಯಾನ್ಸ್ ಮಾಡ್ತಿದ್ದೆ ಆ್ಯಂಡ್ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವೆ